ಬಂಟನ ದುಮುದಿಕ್ಕಿಡದಿದೆ. ಕೆಮ್ಮಲದ ಬ್ರಹ್ಮೆರು ಎಡಮೂರು ಬೈದರನ ಆಧಾರಣ ಮತ್ತೊಂದು ಪಡರಡಿ ಪುಂಚಿತನ ನಾಗದೇವರಿಗೆ ತರತಕ್ಕಾದ ಜಾಗದ ನಾಗದೇವರನ ಅನುಗ್ರಹನು ದುಮುದಿಕ್ಕಿಡದಿ ಒಂದು ವಜ್ರಧರ್ಮಡೆ ವಶಾಯಿಂಚಿತ್ರ ನಾಗಬ್ರಹ್ಮನ ಚಿತ್ತನು ದುಮುದಿಕ್ಕಿಡದಿ. ಆಲರಡು ಪುಂಚಿತ್ರ ಎಲ್ವೆರು ಸಿರಿಕುಲು ಒರಿಕುಮಾರನ ಧರ್ಮನು ಪತ್ತೊಂದು ಅಧಿಕಾರ ಪೀಠಡೆ ಮೆರೆಂದು ಬೀದಿ ಚಿತ್ರ ಬ್ರಹ್ಮೆರೆ ಅಪ್ಪೆ ಕಡ್ಕೇಶ್ವರಿಗೆ ಕಾಲುಗಳಿಗೆ ತರೆತಕ್ಕಾದು ಕರೆಂಟು ಪುಂಚಿತ್ರ ಕರತ ಬಪ್ಪನ ಬಲಾವಲಿಕೆನ ಪತ್ತೊಂದು ಅರಸು ಪಟ್ಟದ ದೈವ ಬಬ್ಬರಿಯಾಗ ಕಾಲುಗಳಿಗೆ ತರೆತಕ್ಕಾದು ಗ್ರಾಮದ ಕಟ್ಟುಕಾವಲ್ಡು ಪುಂಚಿತ್ರ ಸರ್ವ ಸತ್ಯಲೆಗಳ ಕಾಲುಗಳಿಗೆ ತರಣತಕ್ಕ ಒಂದು ಬ್ರಹ್ಮತ್ವ ಜಾಗ ಜಾಗ ಗುತ್ತು ಬರ್ಕೆ ನಮ್ಮೊಂದು ವೈದ್ಯ ಚಿತ್ರ ಬಸ್ತಿ ಮಡ್ಕುದ ಗ್ರಾಮ ಸೇರ್ದಿ ಚಿತ್ರ ಸರ್ವ ಸದ್ಭಕ್ತರನ್ನ ದುಮುದಿಕ್ಕಿಡದಿ ಒಂದು ಬಸ್ತಿ ಬರ್ಪುದ ವಂಚಾವರಣದ ಮನ್ನಡೆ ಅಧಿಕಾರು ಮೇಲಿನ ವೈದ್ಯ ಚಿತ್ರ ಧರ್ಮತ್ನೇ ಜಾರಂದಯ ಜಾರಂದಾಯ ಬಂಟಗೆ ತರತಕ್ಕಾದ ಮಲ್ಪುಂಚಿತ್ರ ಪ್ರಾರ್ಥನೆ ಸ್ವಾಮಿ ಧರ್ಮತ್ನಾಯ ಜಾರಂದಾಯ ಜಾರಂದಾಯ ಬಂಟ. ಕರ್ಮಭೂಮಿಡೆ ಧರ್ಮ ರಕ್ಷಣೆಗೆ ಬೋಡಾದ ಜಗತ್ತು ಇಂಚಿತ್ನ ತುಳುವನಾಡು ಪರಶುರಾಮ ಸೃಷ್ಟಿ ನಾಲ್ಗ ಮನೆ ಅಧರ್ಮ ಮನೆ ಕೈವಿಟ್ಟು ಚಿತ್ರ ಸಮಯಡು ಮಿತ್ತ ಮೇಲ್ಮಂಡಾಲ ಕೈಲಾಸಗಿರಿ ಮೂಜಿ ಮೂರ್ತಿಗಳ ಹೊರಬಲನ ಪತ್ತೊಂದು ಮಾರುದ್ರ ದೇವರೇ ತನ್ನ ಕೆಕ್ಕಿಳಿತ್ತಿನ ನಾಗಾಭೂಷಣೆ ಕೈಲಾಸದ ಪುಂಚಿತನ ಪೊರ್ತರು ಆರ್ನ ವಿಷದ ಪಟ್ಟುಲ್ಗನೆ ತರಿದು ಉದ್ವಾವತ್ತಂಚಿತ್ರ ಮಾಮಲ್ಲ ಮಾಯಗಾರೆ ಎಂಗುದಾಯಿ ಜನ್ಮಗೊರಿಯರೇ ಬಂದು ಜೇನು ಚಿತ್ರನ ಸಮಯಡು మనవర్పుడు కలియుగ కలియుగుడు ధర్మనే అధర్మాపుడు అధర్మనే తాండవాడించుతున్న పుర్తుడు ధర్మద రక్షణకు పోరాదు మిత్తు మేల్మండాలను బుడ్లై తిరుతుపు మండాలో జప్పుల భక్త మానవర్న బెరిడి భక్తల భక్త మానవర్న భక్తియే నిక్కు సర్వలాందు పండేరు. ಅವರಗಾಲ ಮಿತ್ತು ಮೇಲ್ಮಂಡಾಲನ ಬುಡಿಯ ತಿರುತುಮು ಮಂಡಾಲ ತುಳುವನಾಡು ಪರಶುರಾಮ ಸೃಷ್ಟಿ ನಾలుಗಂಗದ ತನುಮಧ್ಯಸ್ಥಾಗಿ ಜತ್ತು ಬರ್ಪುಚಿತ್ತನ ತಾಲ ಕೂಲೂರದ್ದು ತೆಟ್ಟೆ ಚಚ್ಚೋಗದ ಕಲ್ಲಾದು ಅಪ್ಪು ವೈದ್ಯ ದಿಗ ತಿಕ್ಕೊಂಡ ಅಪ್ಪು ಬೈದ ದಿನ ನೀನನ್ನು ಪತ್ತೊಂದು ಜಾರದ ಬರ್ತದ ಮನ್ನ ಪತ್ತೊಂದು ಬರ್ಪು ಚತನ ಕಾಲ ಎನ್ನ ನೆಗ್ಯಗಾವೂ ಬರ್ಪು ಚಿತ್ರ ಇರಾದೇನು ತುಂಬು ದಿಕ್ಕಿಡು ದೀಪೇನು ಆ ಗುರ್ತುಡೆ ಸ್ವಪ್ನೊಡಿ ಮತ್ತು ಬಂಡ ಯಾನು ಧರ್ಮದೈವ ಸಾನಮುಂಡಿಗೆನ ಕಟ್ಟಾಲೆ ಭೂಪೂಜನೆ ಮಲ್ಪಾಲೆ ಧರ್ಮದೈವಾದ ಮೇರೆ ಬರ್ಪೆ ಮನ್ಪುಜನ ಬಲವಾಸಿನ ಆ ಪುರ್ತುಡು ಕೊರೊಂಡ ಸಾನ ಮುಂಡಿಗೆನ ಕಟ್ಟೇರೆ ಜಟ್ಟಿ ಮೈದನ ಕೈಟ ಭೂಪೂಜನೆ ಮಲ್ಪಾದ ಧಾರವರ್ಗದ ಅಧಿಕಾರ ಪತ್ತೊಂದು ಜಾರಂದೈ ಮಲ್ಪನ ಪುರಾತನ ಪತ್ತೊಂಡ ಜಾರಸ್ಥಾನ ಜಾರಚಾವಡಿ ಪಾರಾಯ ದೊಡ್ಡ ಮಲ್ಪನ ಮೂಜಿ ಪುದನ ನಿರ್ಮಿತ ಮಲ್ಪಗೊಂಡ ನನ್ನ ಸತ್ಯ ನೋಡ್ತುಂಡ ಸತ್ಯನಾಥೆ ಧರ್ಮ ನೋಡ್ತುಂಡ ಧರ್ಮತ್ನಾಯೆ ಜಾರುಡ್ದು ಬನ್ನಗಿ ಜಾರಂದೇ ಮಲ್ಪನ ಪುರಾತನ ಪತ್ತೊಂದು ವೈದ್ಯನ ಮಾಯಗಾರೆ ನಿನಾನ ಬುಡ್ದು ಬೇತೆ ಲತ್ತು ನನಗಳ ಜಾಗ ಕೆಲವಾರು ಪಿಂಚ ಪುರಾಪನು ಮಾಯ ನಿರ್ಮಾಣ ಬರ್ಪುಂಚಿತನ ಪೊರ್ತು ನನ್ನ ಬಲತ್ತುಗೋರಿ ಬಂಟೆ ಬೋಡು ಬರ್ಪುಂಚಿತನ ನಿರ್ಣಯದ ಕಟ್ಟಲು ಮಲ್ಪಗೊಂಡ ಬಾಯಿ ಬರಂದ ವರಹಾಮೂರ್ತಿಗೆ ನನ್ನ ಬಲತ್ತನ ಬಂಟನ ಸ್ಥಾನ ಬರ್ಪೊಂಡ ಜಾರಂದಾಯ ಬಂಟೆ ಮಲ್ಪುಂಚಿತನ ಪುರಾತನ ನಿರ್ಮಾಣ ಮಲ್ಪ ಒಂದು ಹಲವಾರು ಜಾತಿ ಕೆಲವಾರು ಪುಂಚ ಕೆಲವಾರು ಧರ್ಮ ಚಾವಡಿ ಕೆಲವಾರು ಸ್ಥಾನ ಮುಂಡಿಗೆರ ನಿರ್ಮಾಣ ಮಲ್ಪಾದು ಆ ರಾಜ್ಯಕ್ಕೆ ಬರ ಈ ಬೆರಣ ಬಾಡಿಯ ಈ ರಾಜ್ಯಕ್ಕೆ ಈ ಬಂಜುಬಾರದು ಬರ್ಪುಂಚಿತನ ಕಾಲ ಗ್ರಾಮನು ಕಾತುಂದು ವೈದ್ಯನ ಒಡೆಯ ಮಾಲಿಂಗೇಶ್ವರ ಮಹಾಗಣಪತಿಯವರು ಒತ್ತೆಪ್ಪೆ ಉಳ್ಳ ಅಲ್ಲಿನ ಅಂಗೈದಾದ ಜಾಗಕ್ಕೆ ಮಂಚಿತನ ಪೊರ್ತುಡು ಏಳು ರಾತ್ರಿ ಏಳು ಪಗೆಲು ಹಠಕಟ್ಟದೆ ಚಲ ಪೊಯ್ ಪುಂಚಿತನ ಸಮಯಡು ತೋಜಾತೆರ ಒಂದೊಂಜಿ ಬಸ್ತಿ ಬಡಪುದ ಪಂಚಾವರಣದ ಮಣ್ಣು ಬಸ್ತಿ ಬಡಪುದ ಪಂಚಾವರಣದ ಮಣ್ಣು ನಾಗನಡ ಸರ್ಪಜಿಡ ನಿಧಿತ್ತಿನ ಮಣ್ಣು ಯೋಗತ್ತಿಂಚಿತನ ಗ್ರಾಮದ ತನು ಮಧ್ಯಡು ಭಾಗ್ಯತ್ತಿನ ಮಾಯಗಾರ್ಯಾದ ಯಾವ ಕಾಲುಡು ಈ ಮಣ್ಣಿಗೆ ಬತ್ತದಿ ಗಜಪಾರ್ದು ನೆಲೆಯಾತ ಬಂದು ಮದಿಪರ ಮಾನವರಿಗಳಿಗೆ ಸಾಧ್ಯ ಅದು ಧರ್ಮತ್ನಾಯ ಇನಿತಾತ ದಿನೊಟ್ಟು ಗ್ರಾಮ ಅಪೇಕ್ಷೆನೆ ಒತ್ತೊಂಡೇರಿ ತಮ್ಮಲ್ಲ ಕತ್ತಿನ ಸತ್ಯನಳ್ಳಿಗಳ ರಾಜ್ಯದ ಕಲಕಲೆತ್ತದೆ ಕಾಲಾದ ಸಿರಿಸಿಂಗಾರದ ರಡ್ಡು ಹೋಮ ಉಂಜಿನೇಮ ಸಿರಿಸಿಂಗಾರದ ಹೋಮ ನೇಮನು ಬ್ರಹ್ಮತ್ವ ಜಾಗು ಜಾಗು ಸರ್ವಸದ್ಭಕ್ತರನ್ನು ಕೂಡುಪಾಡ್ಪಾದು ರಾಸಿದ ಗ್ರಾಮ ಎಂಬುದು ರಾಸಿನುದುದು ಕುರುಡು ಪನ್ಪುಂಚಿತನ ಗ್ರಾಮದ ಅಪೇಕ್ಷೆ ಅವತಾರವಾದ ಒರುವಾರುಡು ನಾಲು ವೇದ ಆದಿಶಾಸ್ತ್ರ ಪದ್ಧರ್ಮ ಪುರಾಣ ಪಾರಾಯಣ ಚಿತ್ರ ಬ್ರಹ್ಮಕುಲಟಕ್ಕೆ ನಿಂಚಿತನ ದಿನಮಾನ ಬ್ರಹ್ಮಕುಲ ಕೊರಿಂಚಿತನ ದಿನಮಾನ ಪ್ರಕಾದ ಅರೆನು ಬರಿ ಮಲ್ಪಾದು ಹಾರ್ನ ಹಸ್ತುಡು ಬೋಡ್ ಬೋಡಾಯಿಂಚಿತನ ಕಲಸ ಕಡದು ಕಲಸಾಭಿಷೇಕನ ಮಲ್ಪಾದು ಪರಿಪೂರ್ಣ ಕಲೆಟು ನೀನು ಹೇಮಗುಂಟು ನೀನು ಗುಲ್ಲಾಂಬತ್ತಿಲ ಕಾಣು ಅವೇ ಪ್ರಕಾರ ಮಯ್ಯದ ಗುರ್ತು ಬತ್ತಿ ಚಿತ್ರನ ಸಾವಿರಾರು ಭಕ್ತರಿಗೆ ಅನ್ನದಾನ ಮಲ್ಪಯರು ಅಣ್ಣಪ್ಪ ಅಣ್ಣ ಪೂರ್ಣೇಶ್ವರನ ಕೃಪೆಗೆ ಇಡೀ ನಿನ್ನ ಗ್ರಾಮ ಪಾತ್ರರಾಗುಂಡೇರು ಧರ್ಮತ್ನಾಯ ಆ ಪ್ರಕಾರವಾದ ಮಲ್ತಿ ಚಿತ್ರ ಆಚಾರ ವಿಚಾರುಡು ಅನೇಕ ತರದ ಹೆಚ್ಚಿ ಕಮ್ಮಿ ಕುಂದು ಕೊರತೆ ಏರು ಪೇರು ವಿಷ ದೋಷ ನಮ್ಮ ಪಾಲ್ಗುದಲ ಬರ್ಪುಡು ಬಂದಿರ್ತಂಡ ಗ್ರಾಮುಡು ಆಶ್ರಯ ಗುರಿಂಚಿತ್ರ ಒಡೆಯ ಮಾಲಿಂಗೇಶ್ವರ ಮಹಾಗಣಪತಿಯವರು ಮಲ್ಲ ಒರ್ತೆಪ್ಪೆ ಉಳ್ಳಾವಳಿ ಮಲ್ಲ ಗ್ರಾಮದ ಸಪರಿವಾರ ಶಕ್ತಿರು ಮಲ್ಲ ಆಗಲ್ಲ ಪಾದರು ಪತ್ತಲೈ ವಿಷತ್ತುಂಡ ವಿಷ್ಣುವಾನ ವೈಚಿತ್ರ ಗೌಡಮೆ ಬಾಡ್ಪಾಲ ಅಮೃತ ಸೇರ್ದು ಚಿತ್ರ ಸೌರ ಸತ್ತತ್ತೆರಗಳ ಜಾಗು ಜಾಗುಗಳ ಪಟ್ಟಾದು ಕೊರ್ಲ ಹಾಲು ನಳಿಪುಲ ಎಡ್ಡೇನು ಬರುಪುಲ.